ಹಾಯ್ ಫ್ರೆಂಡ್ಸ್, ಇನಿ ಅಂಕುಲು ಬೀನ್ಸ್ ಪಲ್ಯ ಎಂಚ ಮಲ್ಪುನ್ ಪಂದು ತೂಕ ಬೀನ್ಸ್ ಪಲ್ಯ ಮಲ್ಪರೆಗ್ 1 ಕಿಲೋದಾತು ಬೀನ್ಸನ್ನು ಕಟ್ ಮಲ್ದಿತ್ತೆ. ನಾನು ಒಂಜಿ ಮೀಡಿಯಮ್ ಸೈಜ್ದ ಟೊಮೆಟೊನ ಕಟ್ ಮಲ್ದಿತ್ತೆ. ಅಂಚನೆ ಒಂಜಿ ನೀರುಳ್ಳಿನ ಕಟ್ ಮಲ್ದಿತ್ತೆ. 4 ಕಾಯಿ ಮುಂಚಿನ ಕಟ್ ಮಲ್ದಿತ್ತೆ. ಒಗ್ಗರಣೆಗೆ ಎಣ್ಣೆ, ಸಾಸಿವೆ, ಬೇವು ಸೊಪ್ಪು, ಅಂಚನೆ 4 ಎಸಲು ಬೆಳ್ಳುಳ್ಳಿ, ಒಂಜಿ ಗಡಿಡ್ಲ ಒಂತೆ ಕಡಿಮೆ ತಾರಾಯಿ ಪಿರೆದ್ದಿತ್ತೆ. ರುಚಿಗೆ ಏತು ಬೋಡ ಹಾಕೊಂಡು ಆತು ಉಪ್ಪು ಗೆತ್ತಂಡೆ ಒಂಜಿ ಬಾಜನನು ಗೆತ್ತೊಂದೆ. ನಾನು ಅವು ಮೀಡಿಯಂ ಫ್ಲೇಮ್ ಬೆಚ್ಚ ಅವರದಿತ್ತೆ. ಬೆಚ್ಚಾಯಿನೆ ಐಕ್ ಒಂತೆ ಎಣ್ಣೆನೆ ಪಾಡೊಂದುಲ್ಲ. ಎಣ್ಣೆ ಬೆಚ್ಚ ಆವಡು ಎಣ್ಣೆ ಬೆಚ್ಚ ಆಯ್ಬೇಕ ಗೆತ್ತೊಂದಿನ ಒಂತೆ ಸಾಸಿವೆನ ಪಾಡೊಂದುಲ್ಲ. ಸಾಸಿವೆ ಬೆಚ್ಚಾದ ಪಟ ಪಟ ಅಂದು ಪುಡಾವಡು. ಸಾಸಿವೆ ಪುಡಾರೆ ಪತ್ತಿನೆ ಬೆಳ್ಳುಳ್ಳಿಲ್ಲ ಪಾಡೊಂದುಲ್ಲ. ಅಂಚನೆ ಒಂತೆ ಬೇವು ಸೊಪ್ಪು ದೆಕ್ಕದಿತ್ತಿತ್ತೆ ಅವೆಲ್ಲ ಪಾಡೊಂದುಲ್ಲ. ಬೇವು ಸೊಪ್ಪು ಒಂತೆ ಕ್ರಿಸ್ಪಿ ಆವಡು. ಬೇವು ಸೊಪ್ಪು ಕ್ರಿಸ್ಪಿ ಆಯ್ಬೇಕ ಗೆತ್ತಿತ್ತಿನಂಚಿನ ಟೊಮೆಟೊ, ನೀರುಳ್ಳಿ ಬೊಕ್ಕ ಕಾಯಿ ಮುಂಚಿನ ಪಾಡೊಂದುಲ್ಲ. ಆಡ್ಬೇಕ ಕಟ್ ಮಲ್ದಿತ್ತಿನ ಬೀನ್ಸನ್ಲ ನೆಕ್ಕೆ ಪಾಡೊಂದುಲ್ಲ. ರುಚಿಗೆ ಏತು ಬೋಡ ಹಾಕೊಂಡು ಆತು ಒಂತೆ ಉಪ್ಪು ಪಾಡ್ದಾಯ್ಬೇಕ. ಒಂತೆ ನೀರು ಯಾನ ಪಾಡೊಂದುಲ್ಲ. ಒಂತೆ ಜಾಸ್ತಿ ಪಾಡ್ರೆ ಬಲ್ಲಿ ಬೀನ್ಸ್ ಬೇಯರಿಗೋಸ್ಕರ ಮಾತ್ರ ಪಾಡೋಡು. ಕರೆಕ್ಟಾದ ಒಂದು ಬೇಯಾಡು. ಬೀನ್ಸ್ ಬೇಪಿನ ಮುಟ ಒಂತೆ ಪೊರ್ತು ಮುಚ್ಚಿದ್ದೀಕ 5 ನಿಮಿಷ ಆಯ್ಬೇಕ. ಒಂದು ಬೇಯ್ದು ಉಪ್ಪುಂಡು ಸೊಲೆ ಕರೆಕ್ಟಾದ ಬೇಯ್ದುಂಡು ಕಲರ್ ಚೇಂಜ್ ಆನಾಗನೆ ಗೊತ್ತಾಪುಂಡು ಬೀನ್ಸ್ದ ಬೇಯ್ದನು ಪಂಡು. ಐಕ್ ಯಾನು ಪಿರೆದಿತ್ತಿನಂಚಿನ ತಾರಾಯಿಲ ಪಾಡೊಂದುಲ್ಲ. ತಾರಾಯಿ ಪಾಡ್ದು ಮಿಕ್ಸ್ ಮಲ್ಪೋಡು. ಕರೆಕ್ಟಾದ ಮಿಕ್ಸ್ ಮಲ್ತದ ಒಂಜಿ 2 ನಿಮಿಷ ತಾರಾಯ್ದೊಟ್ಟಿಗೆ ಬೀನ್ಸ್ ಬೇಯ್ಯಾಡು. ಆಡ್ಬೇಕ ಗ್ಯಾಸ್ ಆಫ್ ಮಲ್ತಂಡ. ತಾರಾಯಿ ಪಾಡ್ದು 2 ನಿಮಿಷಡು ಬೀನ್ಸ್ ಪಲ್ಯ ರೆಡಿ ಆಂಡು ತುಲೆ ಇತ್ತೇನು ಗ್ಯಾಸ್ ಆಫ್ ಮಲ್ತುವ.